Yadgir ಜಿಲ್ಲೆದ ಶಹಾಪುರಡ್ ಅಲೆಮಾರಿ ಅರೆ ಅಲೆಮಾರಿ ಸಮುದಾಯದಕ್ಲೆನ ಒಟ್ಟಿಗೆ ರಾಜ್ಯ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬುಧವಾರ ಕಾಂಡೆ ಭೇಟಿ ಮಲ್ತದು ಅಕ್ಲೆನ ಸಮಸ್ಯೆಲೆನ್ ತೆರಿಯೊಂಡೆರು. ಮತ್ತೆ ಅವರಿಗೆ ಕೂಡ ಸ್ವಲ್ಪ ಅವ್ರದ್ದು ಏನು ಅನಾರೋಗ್ಯ, ಒಂದು ಕಾಪಿ ಅವರದ್ದು ಆಧಾರ್ ಕಾರ್ಡು, ಅವರದ್ದು ಬ್ಯಾಂಕ್ ಪಾಸ್ಬುಕ್ ಜೆರಾಕ್ಸಸ್ಸು ಮತ್ತು ರೇಷನ್ ಕಾರ್ಡು. ಅದು ಸರ್ಕಾರದ, ನಮ್ಮದು ನಮ್ಮ ಇದರಲ್ಲಿ ಯಾವುದು ಇಲ್ಲ, ಯಾವುದು ನಿಗಮದಲ್ಲಿ ಯಾವುದು ಇಲ್ಲ, ಅದು ನೋಡುವ ಅಂತ ಇದು ಮಾಡಿಸ್ಕೊಡ್ತೇವೆ. ಅದೇ ಸಿಕ್ಕಿದ್ರೆ ಆಯ್ತು ಅಲ್ಲೇ, ಆಯ್ತಾ? ಕೊಡ್ಬೇಕು ಈಗ ನಮ್ಮದು. ಸ್ವಲ್ಪ ಈ ಬೆಳಗುಡಿ ಬಂದ್ರೆ ಬೆಳಗುಡಿ. ಇಲ್ಲ, ನಿಮ್ಮ ಊರಿನ ಅಂದ್ರೆ ಕಿಡ್ನಿ ಸಮಸ್ಯೆದ ಬಳಲೊಂದುಪ್ಪುನ ವೆಂಕಟೇಶ್ರಿಗ್ ಸಗಾಯದ ಭರವಸೆನು ಈ ಪೊರ್ತು ಕೊರಿಯರು. ಪದ್ಮಾವತಿ ನಿಮ್ಮ ಮಗನಾ? ಹೌದಾ? ವೆಂಕಟೇಶ್ರನ ಎಲ್ಯ ಮಗೆ ವಿಕ್ರಮ್ನ ವಿದ್ಯಾಭ್ಯಾಸಗ್ ವೈಯಕ್ತಿಕವಾದ ಪ್ರತಿ ವರ್ಷ ಆರ್ಥಿಕ ಸಗಾಯ ಕೊರ್ಪುನ ಭರವಸೆನ್ ಕೊರಿಯರು. ನನಗೆ ತಿಳಿಸು. ಪ್ರತಿ ವರ್ಷ ನನ್ನ ಹತ್ರ ಎಷ್ಟು ಅಮೌಂಟ್ ಆಗ್ತಾ, ನಿಗಮದಿಂದ ಅಲ್ಲ, ವೈಯಕ್ತಿಕ. ಆಯ್ತಾ? ಸರ್, ಗೊಲ್ಲ ಸಮಾಜದ ಜಿಲ್ಲಾಧ್ಯಕ್ಷರು ಸತೀಶ್ ಯಾದವ್, ಯಾದವ್ ಸಮಾಜದ ಜಿಲ್ಲಾಧ್ಯಕ್ಷರು ಪ್ರದೀಪ್ ಪುರ್ಲೆ, ಅಲೆಮಾರಿ ಅರೆ ಅಲೆಮಾರಿ ಸಮಾಜದ ಜಿಲ್ಲಾ ಸಲಹಾ ಸಮಿತಿ ಸದಸ್ಯರು ತಿಪ್ಪಣ್ಣ, ಸಾಬಣ್ಣ, ಅಲೆಮಾರಿ ಮುಖಂಡರು ಸಿದ್ದಣ್ಣ, ಸಾಯಬಣ್ಣ ಹೆಳವರ್ ಕಪ್ಸಳಿಗೆ ಈ ಪೊರ್ತೋಟುಗೆ ಇತ್ತೆರು. ಅಲೆಮಾರಿ ಪಂಗಡದ ಬೇತೆ ಬೇತೆ ಸಮುದಾಯದಕ್ಲು ಶ್ರೀ ಕೆ ರವೀಂದ್ರ ಶೆಟ್ಟರನ್ನು ಈ ಪೊರ್ತು ಅಭಿನಂದಿಸಾಯರು.